ಒಂದು ಕಪ್ಪು ಗೇಮ್ ಪಂಡದು ಒಂಜಿ ಟೀಮ್ದಾಗೆಲೆಗ್ ಉಲ್ಟದಿ ಬೇರೆ ಬಕೊಂದು ಟೀಮ್ದಾಗೆಲೆಗ್ ಸರ್ತದಿ ಬೇರೆಗ್ ಆಗಲ್ ಬತ್ತ ಉಲ್ಟದಿ ಏಟ ನಮ್ಮ ಬತ್ತ ಸರ್ತದಿ ಓಡು ಅಂಚ ಮಲ್ತೊಂದು ಎಪ್ಪೋಡು ಇತ್ತು ಟೈಮ್ ಕೊರ್ಪೇರು 4 ಟೀಮದ ನೆತ್ತಂಡು ಐಟಿ ಅಂಕಲ್ ಟೀಮ್ ಫೈನಲ್ ಬತ್ತನು ಫೈನಲ್ 2 ಜನ ಗೊಬ್ಬರಿ ಆ ಟೀಮ್ ಈ ಟೀಮ್ ಐಟಿ ಅಂಕಲ್ ಟೀಮ್ ವಿನ್ ಆತು ಒಂದು ತುಳುತಾಗಲ್ಲ ಮರೇನು ಜಬಿಲ್ ಪಾರ್ಕ್ ಡೈನ್ ಮರೇನು ಸಂಡೇದ ಒಂದು ಉಳ್ಪತ್ತಲ್ಲಿ ಒಂತ ಕಪ್ಪನ್ನು ಉಲ್ಟದಿತ್ತಾರೆ ಒಂತ ಕಪ್ಪನ್ನು ಸರ್ತದಿತ್ತಾರೆ ಅವೇನು ಸರ್ತತ್ತಿನ ಉಲ್ಟ ಮಲ್ಪೋಡು ಉಲ್ಟತ್ತಿನ ಸರ್ತ ಮಲ್ಪೋಡು ಬಕೊಂಡ್ ಟೀಮ್ದಾಗಲು ಒಂಜಿ ಟೀಮ್ದಾಗಲು ಸರ್ತ ದಿಯಟ ನಮ್ಮ ಟೀಮ್ದಾಗಲು ಉಲ್ಟದಿ ಲಾಸ್ಟ್ गर रेड टीम दागल टाई आंड एक रेड जन गोबंदुल्ले रीते आई टेंकल विन आया
One, two, three. Time to listen. Start. Eklan concept kambala, tulunartha kambala, do kambala ನಿಖಲ್ ಮನೆ ಬಂದು ಏನು ಮನೆ ಕೊಡ್ತೀವಿ 4 ವರ್ಷದ ಇತಿಹಾಸ ಕನ್ನಡದ್ದು ಸುಲಭನೆ ಗಾಯನ ಬಂದಾಗ ಬೆಂಗಳೂರು ಗೊತ್ತದ ಬೆಂಗಳೂರು ಗೊತ್ತ ಮನೋರಂಜನೆಗೆ ಭಾಳ ಹೆಚ್ಚಿನಾಗಿ ದುಂಡಗಲ್ಲ ಬಂದಾಗ ಕನ್ನಡ ಬಲ್ಬರ್ ಬಂದಾಗ ಬೀಡು ಬೆಳ್ಳಾಡೋದು ಇದೊಂಡ ಅರಮನೆ ಆಡು ಎಲ್ಲೂ ಆ ಇಲ್ಲಬಹುದು ಐತದ್ದು ಬಿಡಾರ್ದು ಬೊಕ್ಕ ಕಂಗೆ ಬರ್ತದೆ ಐತದ್ದು ಕಮಲ ಶುರುವಾಗಿತ್ತು 5 ಬೊಕ್ಕ ಆಧುನಿಕ ಕಮಲ ಬರ್ತದೆ ಆಧುನಿಕ ಕಮಲ ಶುರುವಾದ ಒಮ್ಮನೆತ್ತ ಎಲ್ಪನೆ ಇಸುವುದು ಬಜುಬಲ್ಲಿ ಹಿಡಿದು ಸ್ಟಾರ್ಟ್ ಆಗುದು ಕಮಲ ಬಂದಾಗ ಕಮಲದ ನಾಲ್ಕು ವಿಭಾಗಗಳಿಲ್ಲ ಬಲ್ಲದ ಇಲ್ಲ ಬಲ್ಲದ ಮಲ್ಲ ನಾವಲ್ದ ಇಲ್ಲ ನಾವಲ್ದ ಮಲ್ಲ ಅಂಚನೆ ಅಡ್ಡಬಲೆ ಕನ್ನಬಲೆ ಇನ್ನು ಎಂಟೆಲ್ಲ ಕಮಲದು ರಡ್ಡಿ ಜೊತೆ ಕೋಟಿ ಚೆಲ್ಲ ಚೆನ್ನೈ ಕಡೆಲ್ಲ ಎಂಟಲು ಒಂದು ಎಂಟು ಮಲ್ದ ಎಂಟಲ ಕಮಲದು ಬಲ್ಲದ ಮಲ್ಲ ಎರ್ಮಲ್ ಕಾಂಗ್ರೆಸ್ ಅಂಜನೆ ಬೋಲದ ಮತ್ತು ಸತೀಶ್ ಹೆಸರ ಒಂದೇ ನಂಬರ್ ಕರೆಂಟ್ ತಾಯಿಲ್ಲ ಫ್ಲಾಗ್ ಅಪ್ಪನ್ನೇ ರೆಡಿಲ್ಲ ದುಡ್ಡು ರೆಡಿಲ್ಲ ಸ್ವಾಗತ ಅಪ್ಪನ ರೆಡಿ ದುರ್ಬಲ್ ಬಂದ ಕಮಲ ಎಲ್ಲ ಬೇರೆ ಮುಗಿಲ್ಲ ಅಂಜಲಿ
ನನಗೆ